friends, welcome back to the channel Suppel Vlogs, Tulu Kannada vlog. Friends, inidada panda yanonji ಊಟದ ಡೆಂಜಿದ ಕಜಿಪದ ರೆಸಿಪಿ ನೀನು ಒಂಜಿ ಅನ್ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಫ್ರೆಂಡ್ಸ್. ಸೊ ಇದ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪುಲೆ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೊಗೊಂದುಲ್ಲಾರನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ತುಲಿತೆ ಏತು ಸೂಪರ್ ಐನ ಡೆಂಜಿದ ಕಜಿಪು ರೆಡಿ ಅನ್ಪಂದು. ಸೊ ಈ ರೆಸಿಪಿ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಂತೊಂದುಲ್ಲೆ ಬಲಿತೆ ತೂವೊಂದು ಬರ್ಕ ಎಂಚ ಮಲ್ಪುನಿ ಪಂದು ತುಲೆ ಮುಲ್ಪ ಫ್ರೆಶ್ ಆ್ಯಂಡ್ ಕ್ಲೀನ್ ಮಲ್ದೀತೆರೆ ಡೆಂಜಿನ ಎತ್ ಶೋ ಕ್ಲೀನ್ ಮಲ್ದೀತೆರತ. ಸೊ ಇತ್ತೆ ನಮ್ಮಂದೇನು ಕಜಿಪ್ ಮಲ್ಪರೆ ದಾದಪುರ ಬೋರ್ಡ್ ಬಂತು ಒನ್ಗ ಫಸ್ಟ್ಗಾತ ಮುಂಚಿ ಅನ್ನ ಮುಲ್ಪ 20 ಕುಮಟೆ ಮುಂಚಿ ಬೊಕ್ಕ ಒಂಜಿ 10 ಊರ್ದ ಮುಂಚಿ ದೊಂದೆ ನಮಕೊಂತೆ ಖಾರ ಜಾಸ್ತಿ ಅಂತ ಅಂಚಂತ ಜಾಸ್ತಿ ದೊಂದ ಬೊಕ್ಕ ಒಂಜಿ ನೀರುಳ್ಳಿ ದೊಂದೆ ಬೊಕ್ಕ ಒಂಜಿ 10 ಎಸಲ್ದಾತ ಬೆಳ್ಳುಳ್ಳಿ ಮತ್ತು ಫಸ್ಟ್ಗೆ ನಮ್ಮದೇನು ಬೆಚ್ಚ ಮಲ್ತೊನ್ಗ ಮುಂಚಿನ ಕಡೆಯರ ಪಾಡ್ದು ಮುಲ್ಪೇನು ಮುಂಚಿ ಬುಕ್ಕ ಪುಳಿನ ಕಡೆಯರ ಪಾಡಿಯೆ. ಸೊ ಮುಲ್ಪೇನು ಮುಂಚಿನ ಫಸ್ಟಿಗೆ ಬೆಚ್ಚ ಮಲ್ತಿತ್ತ ಅಂಚೆ ಜನ ಮುಂಚಿನ ಬೆಚ್ಚ ಮಲ್ತ ನೋಡಿ ಇತ್ತು ನಮ್ಮ ಮುಲ್ಪ ಬೇಸೊಪ್ಪು ಬೊಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ಪಾಡ್ದು ಶೋಕು ಬೆಚ್ಚ ಮಲ್ತ ನೋಡು. ದೆನ್ ಶೋಕು ಕೆಂಪನೇಟು ನಾವು ಶೋಕು ಬೆಚ್ಚ ಮಲ್ತ ನೋಡು ಸುಲಿತೆ ಮುಲ್ಪ ಬೆಚ್ಚ ಮಲ್ತೊಂದಿಲ್ಲ ನಮ್ಮ ದಾಯಿ ಇಂಚ ಬೆಚ್ಚ ಮಲ್ತೊಂಡಿ ಪಂಡ ಅಂಚ ಬೆಚ್ಚ ಮಲ್ತೊಂಡು ಟೇಸ್ಟ್ ಜಾಸ್ತಿ ಆಪನ ಅಂಚನೆ ಪಜ್ಜಿ ಪಾಡ್ನ ಆತ ಟೇಸ್ಟ್ ಆಪುಜಿ. ಸೊ ಇಂಚ ಮಲ್ತು ಪಾಡಿನಿರ್ತಾರ ಟೇಸ್ಟ್ ಜಾಸ್ತಿ ಆಪುಂಡು. ಸೊ ಅಂಚ ಶೋಕ್ ಅದು ಬೆಚ್ಚ ಮಲ್ತೊನ್ಗ ಎಂಕಂತೂ ಮಸ್ತ್ ಇಷ್ಟ ಡೆಂಜಿ ಗಜ್ಬು ಪಂಡ ನಮ್ಮ ಈ ಕಡಲ್ ಪೂರ ತಿಕ್ಕುನು ಡೆಂಜಿ ಐರ್ದು ಈ ಡೆಂಜಿ ಎಂಕ್ ಮಸ್ತ್ ಇಷ್ಟ. ಸೊ ಇತ್ತೆ ನಮ್ಮನೆಗೆ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಮೆಂತೆ ಪಾಡೋಡು ಯಾನು ಕೊತ್ತಂಬರಿ ಒಂಜಿ ಮಲ್ಲ ಚಮಚಡು 2 ಚಮಚದಾದ 1/4 ಚಮಚದಾದ ಜೀರಿಗೆ ಒಂಜಿ ಚಿಟ್ಕೆ ಅಂದು ಅನ್ಪಿರತ್ತ ಆತ ಮೆಂತೆ ಪಾಡೋಂಡ. ಸೊ ಇಂದೆಲ್ಲ ನೆತ್ತೆ ಐನೊಟ್ಟಿಗೆ ಬೆಚ್ಚ ಮಲ್ತೊಂಡೆ ಆಲ್ರೆಡಿ ನಾವು ಬೆಚ್ಚ ಮಲ್ತಿಪ್ಪು ಜಸ್ಟ್ ಒಂಜಿ ಫ್ರೈನ್ ಬನ್ಪಿರತ್ತ ಆತ ಮಲ್ತೊಂಡೆ ಯಾವುದು ಬೊಕ್ಕ ನೆಂದಿತ್ತೊಂದು ನಮ್ಮ ತಾರಾಯಿ ಪಾಡೋಂಡ. ಸೊ ಏನು ಮುಲ್ಪ ಒಂಜಿ ಅರ್ಧ ಗಡಿತಾದ ತಾರಾಯಿ ದೆತ್ತೊಂದೆ. ಸೊ ಐನ ಶೋಕು ಬೆಚ್ಚ ಮಲ್ತ ನೋಡು ಕೆಂಪಾನೇಟ. ಸೊ ಇಂದೇನು ಬೆಚ್ಚ ಮಲ್ತೊನ್ನಾಗ ಅಂದೆಕ್ಕೆನು ಒಂಜಿ ಚೂರು ಮಂಜಲ್ದ ಪೊಡಿಲ ಪಾಡೊಂದು ಬೆಚ್ಚ ಮಲ್ತೊಂಡೆ ಶೋಕ್ ಕೆಂಪಾಯಿನದು ಕಜ್ಪು ಟೇಸ್ಟ್ ಆಪುಂಡು. ಸೊ ಇದು ಶೋಕ್ ಬೆಚ್ಚ ಮಲ್ತೊಂದುಲ್ಲೆ ತುಲೆ ಇಂದು ಪೂರ ಐಬುಕ್ಕ ಅಂದೇನು ಪೂರ ಒಟ್ಟಿಗೆ ಗ್ರೈಂಡ್ ಮಲ್ಪೆರೆ ಪಾಡ್ನ ಆಂಡು ಅನಿತ್ತ ಗ್ರೈಂಡ್ ಮಲ್ಪೆರೆ ಪಾಡ್ದುಲೆ ಗ್ರೈಂಡ್ ಆವೊಂದುಂಡು. ಇತ್ತು ನಮ್ಮ ಅವು ಗ್ರೈಂಡ್ ಆಯ್ಬುಕ್ಕ ಮುಲ್ಪ ಒಗ್ಗರಣೆಗೆ ದೀಕ ಒಗ್ಗರಣೆಗೆ ಏನು ಮುಲ್ಪ ಚೂರು ತಾರಾಯಿದೆಣ್ಣೆ ಪಾಡೊಂದೆ ಪಾತ್ರೆಗೆ ಒಂಜಿ ಮೂಜಿ ಕಾಯಿ ಮುಂಚಿ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ದೆತ್ತೊಂದೆ ಒಗ್ಗರಣೆಗೆ. ಸೊ ಇತ್ತೆ ನಾವು ಫಸ್ಟಿಗೆ ಒಗ್ಗರಣೆ ಮಲ್ತೊನ್ಗ ಇಂಚ ಮಲ್ತನ ಟೇಸ್ಟ್ ಆಪುಂಡು ಅಂಚನೆಲ್ಲ ಪಾಡುವೆರು ಕೆಲವರು ಅರೆಪ್ಪುಗೆ ಅಂಡ್ ಯಾನು ಇಂಚ ಮಲ್ತೊಂದುಲ್ಲೆ. ಸೊ ಇತ್ತೆ ಒಗ್ಗರಣೆಗೆ ಫಸ್ಟಿಗೆ ನೀರುಳ್ಳಿನ ಪಾಡೊಂದು ಅವು ಶೋಕು ಫ್ರೈ ಆವಡು ನಾವು ಫ್ರೈ ಆದನಾಗ ಬಕ್ಕನೆಕ್ಕು ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿನ ಪಾಡೋಡು ಕಾಯಿ ಮುಂಚಿ ಟೊಮೆಟೊ ಒಟ್ಟಿಗೆಲ್ಲ ಪಾಡೋಲಿ ಎಂಕ್ ಮುಲ್ಪ ಒಂಜಿ ಕೈಟ್ ಮೊಬೈಲ್ ಒಂಜಿ ಕೈಟ್ ಅಂದೇನು ಪಾಡ್ರೆ ಕಷ್ಟ ಅಣ್ಣ ಈಕೇನು ಒಟ್ಟಿಗೆ ಪಾಡೋಣ ಈಚಿನ ಫಸ್ಟಿಗೆ ಕಾಯಿ ಮುಂಚಿ ಪಾಡ್ದು ಬೊಕ್ಕ ಟೊಮೆಟೊ ಪಾಡೋಲಿ. ಸೊ ಒಟ್ಟಿಗೆಲ್ಲ ಪಾಡೋಲಿ ಇಂದೊಂಚೂರು ಫ್ರೈ ಆಂಡೆ ಅವನು ಮಸ್ತ್ ಫ್ರೈ ಆವಡು ಬಂದು ದಾಲ ಇಚ್ಚಿ ದಯಪಂಡ ಇಚ್ಚಿನ ಅರೆಪ್ಪುಗ್ಲ ಪಾಡೋಲಿ ಅಂಡೆ ಯಾನು ಇಂಚ ಮಲ್ತ ಪಾಡೋನುಲ್ಲೆ ಆತೆ. ಸೊ ಇತ್ತೊಂಚೂರು ಫ್ರೈ ಆದನಾಗ ನೆಕ್ ನಮ್ಮ ಡೆಂಜಿನ ಪಾಡೋನ್ಗ ಮುಲ್ಪ ನಮಕ್ ಡೆಂಜಿ ಮಸ್ತ್ ತಿಕ್ಕುದಿತ್ತು ನಮಕ್ ಅಂಚದು ಮಸ್ತ್ ಖುಷಿ ಇಂಕ ಮಸ್ತ್ ಇಷ್ಟ ಡೆಂಜಿ ಪಂಡ. ಸೊ ಇತ್ತೆ ಡೆಂಜಿನ ಪಾಡೋನ್ಗ ಶೋ ಕ್ಲೀನ್ ಮಲ್ತಿನ ಅಂಚಿನ ಡೆಂಜಿ. ಸೊ ದೆನ್ ಇತ್ತೆ ಶೋಕು ಮಿಕ್ಸ್ ಮಲ್ತ ನೋಡು ಈ ರೀತಿ ಇಂಚೆತ್ತೆ ಮಿಕ್ಸ್ ಮಲ್ತೊಂದು ಉಲ್ಲೆಯಾನು. ಸೊ ಇಂಚ ಮಿಕ್ಸ್ ಮಲ್ತೊಂಡ ನಿಂಗೆ ಕಷ್ಟ ಆವೊಂದಿತ್ತು ಒಂಜಿ ಕೈಟ್ ಮೊಬೈಲ್ ಒಂಜಿ ಕೈಟ್ ಇನ್ನು ಮಗುಪ್ಪುನಾಗ ಅವಂಚಿ ಪಾತ್ರೆ ಎಲ್ಲ ಪೋಂದಿತ್ತು ಪಂಡ ಅವು ಪತ್ತೊಂಡ್ರೆ ಪೂರ ಇತ್ತು ನಮಗೆ ಒಂಜಿ 2 ಕೈ ಬೋಡೆ ಆಪನ ಹೆಲ್ಪ್ ಆತಿ. ಸೊ ಇತ್ತೆ ಅನ್ನಕ್ಕೆ ರುಚಿಗೆ ಬೋಡ ಏನದು ಉಪ್ಪುಲ ಪಾಡೊಂದುಲ್ಲೆ ನಮಗೆ ಏತು ರುಚಿ ಉಪ್ಪು ಬೋಡು ಆತು ಪಾಡೋಣ ಆಂಡು. ಸೊ ಇಂಚನೆ ಬೇಯ್ಪೋಡು ಪಂದು ಡೆಂಜಿ ಬೇಗ ಬೇಯ್ಪುನು ದೆನ್ ಅರೆಪುಡ್ಲ ಬೇಯ್ಪಾವಲಿ ಆಣ ಇಂಚ ಮಲ್ತನ ಅಂತ ಟೇಸ್ಟ್ ಜಾಸ್ತಿ ಆಪುನು ಪಂದು. ಸೊ ಇತ್ತೆ ಶೋಕು ನೀರ್ಲ ಬಿಡೋನು ತುಲೆ ಡೆಂಜಿ. ಸೊ ಇತ್ತೆ ನಮ್ಮ ಅರೆಪುಲ ರೆಡಿ ಆತಂಡು. ಸೊ ಅರೆಪು ಪಾಡೋನ್ಗ ಸೂಪರ್ ಪುಲಿ ಮುಂಚಿದ ಅರೆಪು ಸೂಪರ್ ಅದು ಅರೆಪುನ ಪಾಡೊಂಡಿತ್ತೇನೆ ಅರೆಪು ಪಾಡ್ನ ವೀಡಿಯೋ ಮಲ್ಪೆರ ಇಜ್ಜಿದ ಪಂಡ ಗೊತ್ತುಂಡತೆ. ಸೊ ಇತ್ತೆ ಅರೆಪು ಪಾಡೊಂದಾಂಡು ಇತ್ತೆ ನಮ್ಮ ಡೆಂಜಿದ ಕಚ್ಪು ರೆಡಿ ಆವೊಂದುಂಡು ಕೊದ್ಯೊಂದುಂಡು ತುಲೆ ಏತು ಸೂಪರ್ ಅದು ರೆಡಿ ನಮ್ಮ ಡೆಂಜಿದ ಕಚ್ಪು. ಸೊ ನಿಖಲ್ ಅವರ ಇಂಚನೆ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ಎರೆ ಪೂರ ಡೆಂಜಿ ಇಷ್ಟ ಆಕಲ್ ಪೂರ ಅಂತೂ ಮಸ್ತ್ ಫಸ್ಟಿಗೆ ದೆನ್ ಟ್ರೈ ಮನ್ಪ್ಲೆ. ಸೊ ಇಂಥ ವಿಡಿಯೋ ಇಷ್ಟ ಅನ್ನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೊಗೊಂದುಲ್ಲಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್.
ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆನೊಟ್ಟಿಗೆಲ ಈ ರೆಸಿಪಿನ ಒಂಜಿ ಶೇರ್ ಮನ್ಪ್ಲಿ ಅಲ್ಪ ಏನು ಮನಸ್ಸು ಮಂತೊಂದುಲ್ಲೆ ತುಲೆ ಮಲ್ಲ ಮಲ್ಲ ಕೊಂಬರ್ನಿ ಯಾನೆ ಪಾಡೊಂದು ಬತ್ತಿತ್ತೆ ಅಂತ ಇತ್ತು ಮಸ್ತ್ ಇತ್ತು ಯಾನು ಒಟ್ಟಿ ತಿಂತೀನಿ ಸೊ ಫೈನ್ ತುಲೆ bye bye, thank you for watching.